ಸ್ವಾಮಿಯಪ್ಪೆ ಮಾತೆರೆಗ್ಲ ಸುಖ ಸಂತೋಷ ನೆಮ್ಮದಿನ ಜೀವನನು ಅನುಗ್ರಹ ಮಲ್ಪಲೆ. ನಮಸ್ತೆ ಅಂಕಲ್. ಓ ನಾನೇ ಸಂಜು ಅಂಕಲ್. ಎನ್ನ ಗುರ್ತ ದಿಕ್ಕಿಜೆ ಮೋನೆ ಬಾರಿ ಕೈ ತಳ್ಳುದು ಲೆಗಾತು ಜನ ಏರ್ ಬಂದ ಅಂದಾಜಾಯ್ತು. ರಾಧೆ ಅಂಕಲ್ ಯಾನ್ ರಾಜೇಂದ್ರನ ಮಗೆ ವರ್ಧನ್ ರಾಜತೆ. ಓ ನಮ್ಮನೆ ವರ್ಧನ್ ರಾಜತ ಇತ್ತೆ ಗೊತ್ತಾಂಡಿ ಎಂಕ್ ಗುರ್ತಾನೆ ತೆಕ್ಕಿಜು ಮಗ. ದಾದ ಮಲ್ಪನಿ ಬನ್ನು ಎಂಕುಲು ಪ್ರಾಯದಕ್ಕಲು ಇತ್ತ ಲೆಕ್ಕನೆ ಉಪ್ಪ ನಿಕುಲು ಅಂಚನ ನಿಕುಲು ಬುಲೆಪುನ ಜವಣೆ ರಥ ಬುದ್ಧಿಡು ಜೀವುಡು ಪ್ರಾಯುಡು ಬದಲಾವಂದೇ ಉಪ್ಪ ಅಂಚ ಸಡನ್ ತುನಗ ನಿನ್ನ ಗುರ್ತದಕ್ಕಿಚಿ ಮಗ. ಅವಂಚಪ್ಪಡು ನಿನ್ನ ಪೊಪ್ಪ ಎಂಚೊಲ್ಲೇರು ದಾದ ಮಲ್ತೊಂದುಲ್ಲೇರು. ನನ್ನ ಪಪ್ಪನ ಹೆಲ್ತ್ ಕಂಡೀಷನ್ ತೆಡ್ಡಿಜ್ಜೆ ಅಂಕಲ್. ಅಂಚಾರ ಇದೇ ಪೋಂದಿಜ್ಜರು ಇಲ್ಲಡೆ ಉಲ್ಲೇರ ಅಂತ. ಓಹೋ ಅವೇ ಅರೇನು ತೂವಂದೆ ಮಸ್ತ್ ಸಮಯ ಅಂಡಿ ಅಂದ ಅಂಕಲ್. ಆರು ಹುಷಾರಿಪ್ಪನಾಗ ಈ ದೇವಸ್ಥಾನದ ಮ್ಯಾನೇಜ್ಮೆಂಟ್ ಪೂರ ಆರೇ ತಗೊಂಡಿರ್ತಾರೆ. ಇತ್ತೆ ಆರ್ನ ಮಾರ್ಗದರ್ಶನದು ದೇವಸ್ಥಾನದ ಮಾತ ಕಾರ್ಯ ಯಾನೇ ತಗೊಂಡಿಲ್ಲ. ತಾನೆ ಧರ್ಮ ದೇವಿರ ದೇವಸ್ಥಾನ ನೆತ್ತ ಉಸ್ತುವಾರಿ ಪೂರ ಯುವ ಪೀಳಿಗೆದ ಕೈಟ್ ಕೇಂದ್ರ ಮಸ್ತ್ ಸಂತೋಷ ಅಂಡಿ. ನಿನ್ನಂಚಿನ ಮಗನ ಪಡೆಯಿನ ಆ ನಿನ್ನ ಅಮ್ಮೇರಿ ಮಲ್ಲ ಪುಣ್ಯವಂತಿ. ನಿಜ ಪೊನಡ ಅಂಡ ಅಂಕಲ್. ಈ ದೇವಸ್ಥಾನದ ರೆಸ್ಪಾನ್ಸಿಬಿಲಿಟಿ ಡೆತ್ತನ್ ರೆಂಕ ಆತ ಆಸಿಜ್ಜನ್. ಎನ್ನ ಸ್ಟಡೀಸ್ ಮುಗಿದ ಜಾಬ್ ಆನಾಗ ಪಪ್ಪಗ ಹುಷಾರಿಜ್ಜಂದೇ ಆಯ್ರಿ. ಅಂಚ ಉಪಾಯಿಜಂದೇ ಬಯಸೊನ್ನಿ ರಾಯಪಂಡ ಹಿರಿಯಕ್ಲು ನಮ್ಮೊಂದು ಬೈದಿನ ಬುಡ್ದು ಪಾಡ್ರಾಪು ಜೊತೆ ಅವಂದು ನಮ್ಮ ಧರ್ಮಗ್ರಂಥ ಪಂಡಿಲೆಕನೆ ಧರ್ಮವು ರಕ್ಷತಿ ರಕ್ಷಿತ. ಧರ್ಮನ ನಮ ರಕ್ಷಣೆ ಮಲ್ಪಂದ ಧರ್ಮ ನಮ್ಮನ ರಕ್ಷಣೆ ಮಲ್ಪಂದ. ಇನಿತ ಕಾಲಡು ಅವೇತೋ ಜವಣೇರು ಎಡೇನೆ ಕಲ್ತದ್ದು ಕಾಸು ಮಲ್ಪನ ಅಂಗಲಾಪುಡು ಊರು ಬಿಡುದು ಪರ ಊರುದು ಬೇಲೆ ನಾಡನ್ನು ಹೋದು ಅಲ್ಪನೇ ಸೆಟ್ಲ್ ಆತು. ಅಕ್ಲಿಗೆ ಅಪ್ಪೆ ಅಮ್ಮೆ ತಗೆ ತಂಗಡಿ ಪಂಪಿನ ಓವು ಸಂಬಂಧಲ ಅಕ್ಲಿಗೆ ಬಿಡ್ಸು ಅಂಚಿನ ಅಕ್ಲು ಹಿಡ್ದು ಧರ್ಮ ದೇವಿನ ರಕ್ಷಣೆ ಏತು ನಿರೀಕ್ಷೆ ಮಲ್ಪಲಿ ಪನಿಗೆ ಮೊಕುಲ್ನಂಚಿನ ನಡುಟ್ಲ ಸಂಬಂಧಲಿಗೆ ಬಿಲೆದಿದ್ದು ಎಡೇನೆ ಕಲ್ತಂಡಲ್ಲ ಧರ್ಮ ದೇವಿನ ರಕ್ಷಣೆಗೆ ಉಂಟುದಿನ ನಿನಾನು ಆ ಧರ್ಮ ದೇವಿರು ಏಪಲ ಬುಡ್ದು ಪಾಡ ಇರ್ಮದ. ಅಂಕಲ್ ನಮ್ಮ ಕೈಟ್ ದಾ ಲೈಚಿ ಎಂಕ್ಲ ಮಸ್ತ್ ಆಸೆ ಇತ್ತಂದು ಪಿದಾಯ್ ಊರು ಪೋದು ಬೆನ್ನೋಡು ಎಡ್ಡೇನೆ ಕಾಸು ಮಲ್ಪೊಡು ಮಲ್ಲ ಜನ ಓಡಂದು ಆಂಡ ದಾದ ಮಲ್ಪುನು ಈ ಸಂಬಂಧಲು ಪಂಪುನ ಸೆಂಟಿಮೆಂಟ್ ಏನನ್ನು ಕಟ್ಟಿದ್ದು ಪಾಡುಂಡು ಮಾತ ದೈವ ಇಚ್ಛೆ. ಸರಿ ಮಗ, ಈ ಪಂಡಿನ ನಿಜವಾದಲ್ಲ ಸತ್ಯ. ಸರಿ ಅಪಕಂಡ ಬರ್ತ. ಸರಿ ಅಂಕಲ್ ಓದು ಬನ್ನಿ. నేను కాలేజ్కి పోతాను.
ನಾನು ಪೋದು ಬರ್ತೇನೆ ಹೌದು ಖಂಡನೆನ ಸೇವೆ ಮಲ್ಪೆರ ತಿಕ್ಕುನ ಭಾಗ್ಯ ಉಂಡತಿ ಅವು ಬೊಡೆಜಾಯಿ ನಲಿಗೆ ಜನ್ಮ ಸಾರ್ಥಕ ಆಪುಂಡು.